ಹಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಆನ್ ಮೂಲೊಂಜಿ ಪೌಡರ್ ಮಲ್ತೊಂದುಲ್ಲೆ ಅವು ನಮ್ಮ ಪೇರಿಗೆ ಪಾಡ್ದು ಪರೆ ಎಡ್ಡೆ ಆಪುಂಡು ಮಸ್ತ್. ತುಲೆ ಪಿಸ್ತಾ 50 ಗ್ರಾಮ್, ಖರ್ಜೂರ ಒಣ ಖರ್ಜೂರ 100 ಗ್ರಾಮ್, ಒಂದು ಬೀಜ ಗೋಡಂಬಿ 50 ಗ್ರಾಮ್, ಬಾದಾಮ್ಲ 50 ಗ್ರಾಮೆ, ಬೊಕ್ಕ ಕಲ್ ಸಕ್ಕರೆ ತುಲೆ ಒಂದು ಬ್ರೌನ್ ಕಲರ್ದ ಕಲ್ ಸಕ್ಕರೆ ಅನ್ನೊಂಜಿ 200 ಗ್ರಾಮ್ ದೆತೊಂದೆ. ಅವು ಫುಲ್ಲು ಆತು ಬಾದಾಮಿ ಬೀಜ ಖರ್ಜೂರ ಪಿಸ್ತಾ ಒಂದು ಪೂರದ ಡಬ್ಬಲ್ ವಾಸಿ ಕಲ್ ಸಕ್ಕರೆ ದೆತೊಂದೆ ಅನು ಉಂದೆನ್ ಫಸ್ಟ್ ನಮ ಪೂರ ಫ್ರೈ ಮಲ್ಪೊಡು. ಇತ್ತೆ ತುಲೆ ಅನೊಂಜಿ ಪ್ಯಾನ್ ದಿಯೆ ಉಂದೆನ್ ನಮ ಸ್ಲೋ ಫ್ಲೇಮ್ಡ್ ಫ್ರೈ ಮಲ್ಪೊಡು. ಒಟ್ಟು 5 ನಿಮಿಷ ಫ್ರೈ ಮಲ್ಪೊಡು ಸ್ಲೋ ಫ್ಲೇಮ್ಡ್. ಜಾಸ್ತಿ ಫ್ರೈ ಮಲ್ಪೊಡ್ಚಿ 5 ನಿಮಿಷ ಸ್ಲೋ ಫ್ಲೇಮ್ಡ್. ಫಸ್ಟ್ ತವ ಬೆಚ್ಚಾಯಿ ಬೊಕ್ಕ 5 ನಿಮಿಷ ಫ್ರೈ ಮಲ್ತಂಡ ಆಂಡ್ ತುಲೆ ಇತ್ತೆ ಒಂದು 5 ನಿಮಿಷ ಆಯಿ ಬೊಕ್ಕ ನಮ ಒಂದೆನ್ ದೆಪ್ಪೊಗ ಅಂಚನೆ ನನ್ನ ಬೇತೆ ಖರ್ಜೂರ ಬಾದಾಮಿ ಪಿಸ್ತಾ ಒಂದೆಲ್ಲ ಅಂಚನೆ ಯಾನು ಫ್ರೈ ಮಲ್ತದ್ದು ದೆತೊನ್ವೆ. ಮಾತ್ರ ಪಿಸ್ತಾ ನಿಕ್ಲು 100 ಗ್ರಾಮ್ಸ್ ದೆತೊನೋಡು ಆಪುಂಡು. ದಾಯ ಪಂಡ ಅವು 100 ಗ್ರಾಮ್ಸ್ ದೆತ್ತೊಂಡ ಆಯ್ತ ಚಿಲ್ಕ ಚೋಲಿ ದೆಪ್ಪನಾಗ ನಮಕ್ ಆಯ್ತ 50 ಗ್ರಾಮೇ ತಿಕ್ಕುನ ಅಂಚ ಪನ್ನಿ ತುಲೆ ಇತ್ತೆ ಒಂದು 5 ನಿಮಿಷ ಯಾವು ಇಂಚನೆ ನಮ್ಮ ನನ್ನದೆಲ್ಲ ಒರಿಜಿನವೆಲ್ಲ ಫ್ರೈ ಮಲ್ಪುಗ ಒಂದು ಮಾತ್ರ ಮಸ್ತ್ ಎಡ್ಡೆ ಹೆಲ್ತ್ಗೆ ತುಲೆ ಬೀಜ ನಮಕ್ ನಮ್ಮ ಬೋನ್ಸ್ಗೂ ಪೂರ ನಮ್ಮ ಮೂಳೆಗೂ ಪೂರ ಎಡ್ಡೆ ಮಸ್ತ್. ಅಂಚನೆ ಒಂದು ಬಾದಾಮು ನಮ್ಮ ಬುದ್ಧಿಶಕ್ತಿಗ್ಲ ಎಡ್ಡೆ. ಖರ್ಜೂರ ತಿಂಡ ನಿಕ್ಲೆ ಗೊತ್ತೇ ಉಂಡು ಅವು ನೆತ್ತೆರು ಪೂರ ಜಾಸ್ತಿ ಮಲ್ಪುಂಡು. ಅಂಚನೆ ಕಬ್ಬಿಣಾಂಶ ಪೂರ ಎಡ್ಡೆ ಜಾಸ್ತಿ. ಅಂಚನೆ ಪಿಸ್ತಲ ಮಸ್ತ್ ಎಡ್ಡೆ ಐಟ್ಲ ಮಸ್ತ್ ಗುಣ ಉಂಡು ಔಷಧಿದ. ಬೊಕ್ಕ ಒಂದು ಕಲ್ ಸಕ್ಕರೆ ನಮ್ಮ ಕೆಂಪು ಕಲರ್ದ ದೆತೊಂದ ಅವು ಮಸ್ತ್ ಎಡ್ಡೆ ನಮಕ್. ಅವು ಆಯುರ್ವೇದಿಕ್ ಒವ್ವೇ ಒಂಜಿ ಮೆಡಿಸಿನ್ಗಳ ಜಾಸ್ತಿ ಕೆಂಪು ಕಲ್ ಸಕ್ಕರೆನೇ ದೆತೊಮುನ. ನಮ್ಮ ಕಫ ಅಂಡಲ ಅವು ಎಡ್ಡೆನೆ ಕಲ್ ಸಕ್ಕರೆ. ಇತ್ತೆ ಫ್ರೆಂಡ್ಸ್ ನಮ್ಮ ಒಂದೇನು ನಮ್ಮ ಇಲ್ಲಡೆ ರೆಡಿ ಮಲ್ತಂಡ ಡೈಲಿ 1 ಸ್ಪೂನು ಮಲ್ಲ ಸ್ಪೂನ್ ಆಂಡ ಒಂಜಿ ಎಲ್ಲೆ ಸ್ಪೂನ್ ಆಂಡ 2 ಸ್ಪೂನು ಜೋಕ್ಲಿಗೆ ಮಲ್ಲಕ್ಲೆಗ್ ಒಂಜಿ 3 ಸ್ಪೂನು ಮೀಡಿಯಮ್ ಮಸ್ತ್ ಬೆಚ್ಚತ್ತು ಹದ ಬೆಚ್ಚ ಪೇರಿಗೆ ಪಾಡ್ದು ಡೈಲಿ ಪರಂಡ ನಮ್ಮ ಮಸ್ತ್ ಪೌಷ್ಟಿಕಾಂಶ ತಿಕ್ಕೊಂಡು ಅಂಚನೆ ರೋಗ ನಿರೋಧಕ ಶಕ್ತಿಲ ಹೆಚ್ಚುಂಡು. ತುಲೆ ಇತ್ತೆ ಪೂರ ಯಾನು ಫ್ರೈ ಮಲ್ತದ ಆಂಡ್ ಅಂಚನೆ ಲಾಸ್ಟ್ ಖರ್ಜೂರ ಫ್ರೈ ಮಲ್ತೊಂದುಲ್ಲೆ ಖರ್ಜೂರಲ್ಲ ಇಂಚನೆ ನಮ್ಮ ಫ್ರೈ ಮಲ್ಪುಗ ಯಾನ್ ಫ್ರೈ ಮಲ್ಪುನು ದಾಯ ಪಂಡ ಅವಂತೆ ನಮಕ್ ಒಂತೆ ಸಮಯ ಸ್ಟೋರ್ ಮಲ್ತದೀವೊಲಿ ಇಂಚ ಫ್ರೈ ಮಲ್ತಂಡ ಐಕೆ ಆನ್ ಪನ್ನಿ ಒಂದೇನು ಫ್ರೈ ಮಲ್ತದು ನಮ್ಮ ಪೊಡಿ ಮಲ್ತದಿಂದ ಒಂದು ಜಾಸ್ತಿ ಸಮಯ ನಮಕ್ ಸ್ಟೋರ್ ಮಲ್ತದೀವೊಲಿ ಈಜಿಂದ ಹಾಳಾಪಿನ ಚಾನ್ಸ್ ಇಪ್ಪುಂಡು. ಐಕೆ ಚೂರು ಫ್ರೈ ಮಲ್ತನ ಪೊಡಿಲ ಬೇಗ ಆಪುಂಡು ಸಣ್ಣ ಪೊಡಿ ಆಪುಂಡು ಬೊಕ ಜಾಸ್ತಿ ಸಮಯ ದೀವೊಲಿ. ಇದು ತುಲೆ ಒಂಜೊಂಜಿ ಒರಾನೆ ಪೂರ ಪಾಡ್ದು ಪೊಡಿ ಮಲ್ಪುಡ್ಚಿ ಫಸ್ಟ್ ತುಲೆ ಅನ್ ಬೀಜನ ಪೊಡಿ ಮಲ್ತು ಕೊಣತೆ ಇತ್ತೆ ಒಂಜಿ ಪಾತ್ರೆಗೆ ಒಂದೇನು ಪೂರ ಪಾಡ್ಗ. ನೆಕ್ಸ್ಟ್ ಯಾನು ಬಾದಾಮು ಬೊಕ್ಕ ಅಂಚನೆ ಪಿಸ್ತಾ ಪೂರ ಪಾಡ್ದಲ ಪೊಡಿ ಮಲ್ಪೆ ತುಲೆ ಫಸ್ಟ್ ನೆಕ್ಸ್ಟ್ ಏನು ಪಿಸ್ತಾನ ಪಾಡ್ದಲ ಪೌಡರ್ ಮಲ್ತು ಕೊಣಪ್ಪೆ. ಒಂಜಿ ವೇಳೆ ಮಸ್ತ್ ಪೊಡಿ ಆಯ್ಜಿಂಡಲ ತೊಂದರೆ ಇಜ್ಜಿ ಒಂದು ಆಯ್ನಾತು ಮಸ್ತ್ ಪೊಡಿ ಆವಡು. ಒಂಜಿ ವೇಳೆ ಚೂರು ಜರಿ ಇತ್ತಂಡಲ ತೊಂದರೆ ಇಜ್ಜಿ ಒಂದೇನು ಫುಲ್ಲು ತುಲಿ ಇತ್ತೆ ಬಾದಾಮುಲ ಪೊಡಿ ಮಲ್ತೆ. ಅವು ಪೊಡಿ ಮಲ್ಪನ ನಮಕ್ ಬೆಚ್ಚಗೆ ಒಂಥರ ಅಂಟದ ಲಕ ಬರ್ಪುಂಡು. ಡ್ರೈ ಫ್ರೂಟ್ಸ್ ಪೊಡಿ ಮಲ್ಪನಾಗ ಫೈನ್ ಪೌಡರ್ ಹತ್ತು ಒಂಥರ ಅಂಟದ ಲಕ ತಿಕ್ಕೊಂಡು ತುಲೆ ಇಂಚ ಭಾರಿ ಫೈನ್ ಪೊಡಿ ಆಪುಜಿ ಅವು ಆಂಡ ಮಸ್ತ್ ಖುಷಿ ಆಪುಂಡು ನಮಕ್ ಪೇರಿಡ ಪಾರ್ದು ಬರ್ನ. ತುಲೆ ಐತೆನ ಒಂದು ಕಲ್ ಸಕ್ಕರೆಲ್ಲ ಪಾಡಿಯೆ ಅವೆಲ್ಲ ಸಣ್ಣ ಪೊಡಿ ಮಲ್ತ ತುಲೆ ಒಂದು ಧೂಳು ಪೊಡಿ ತಲಕ ಆಂಡ ಮಸ್ತ್ ಆಂಡ ಡ್ರೈ ಫ್ರೂಟ್ಸು ಈತ್ ಪೌಡರ್ ಆಪುಜಿ ಮಲ್ಲೆಜ್ಜಿ ಆಂಡಲ ನಮಕ್ ಪೇರಿಡ ಪಾಡ್ನಾಗ ತಿನಿಯರೆಗ್ಲ ತಿಕ್ಕೊಂಡು ಒಂಥರ ಬಾಯಿಗೆ ಖುಷಿ ಆಪುಂಡು ತಿನಿಯರೆಗ್. ನಮ್ಮ ತುಲೆ ಇತ್ತೆ ಒಂದು ಪೂರ ರೆಡಿ ಆ್ಯಂಡ್ ಪೊಡಿ ಮಲ್ತದು ಒಂದೇ ನಮ್ಮ ಶೋಕು ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಮಲ್ಪುನ ಮಾತ್ರ ಶೋಕು ಫುಲ್ ಕರೆಕ್ಟಾದ ಮಿಕ್ಸ್ ಆವಡು. ಒಂಜಿ ಕಡೆಟ್ ಸಕ್ಕರೆ ಒಂಜಿ ಕಡೆಟ್ ಬಾದಾಮ್ ಅಂಚೆಪ್ಪರಲ್ಲಿ ಕರೆಕ್ಟ್ ನಿಕ್ಲೆ ಒಂಜಿ ವೇಳೆ ಸ್ಪೂನು ಡಾಜಿರ ಕೈಟ್ ನೀಟಾದ ಮಿಕ್ಸ್ ಮಲ್ಪ್ಲೆ ಬೊಕ ಒಂದು ಫುಲ್ ಅರತಿ ಬೊಕ್ಕ ಚೌಲಿ ಆಯಿ ಬೊಕ್ಕನೆ ಒಂಜಿ ಏರ್ ಟೈಟ್ ಕಂಟೈನರ್ಡ್ ಪಾಡ್ದು ನಮ್ಮ ಸ್ಟೋರ್ ಮಲ್ಪೊಡು. ಅಂಚ ಸ್ಟೋರ್ ಮಲ್ತನ ನಮಕ್ ಒಂಜಿ ತಿಂಗೊಲ್ಲ ದೀವೊಲೆ ತುಲೆ ಇತ್ತೆ ಈತ್ ಪೊಡಿ ಆತಂಡು ಒಂದೇನಿತ್ತೆ ನಮ್ಮ ಒಂಜಿ ಯಾನು ಪೇರಿಗೆ ಪಾಡ್ದು ನಿಕ್ಲೆ ತೋಚ್ಪಾಯ್ತುಲೆ
ಇಲ್ಲಲೇ ಒಂಜಿ ಪೌಷ್ಟಿಕವಾಯಿನ ಪೌಡರ್ ರೆಡಿ ಆಂಡ್ ಪೇರುಗೆ ಪಾಡ್ದು ಪರಿಯರೆ. ಇದು ತುಲೆ ಮೂಲ ಪೇರು ಮೀಡಿಯಂ ಬೆಚ್ಚ ಮಸ್ತ್ ಬೆಚ್ಚತ್ತು ಮೀಡಿಯಂ ಬೆಚ್ಚ ಪೇರುಗೆ 2 ಸ್ಪೂನ್ ದಾತು ಪಾಡಿಯೆ. ತುಲೆ 2 ಸ್ಪೂನ್ ದಾತು ಪಾಡ್ದು ತುಲೆ ಮಿಕ್ಸ್ ಮಲ್ತೆ. ಖಾಲಿ ಪೇರು ಪರ್ನಾಗ ನಮ್ಮ ಹಾರ್ಲಿಕ್ಸ್ ಬೋರ್ನ್ವಿಟಾ ಅಂಚ ಮಸ್ತ್ ಪೂರ ಪರ್ಪ ಉಂದೇನವರ ಖಂಡಿತ ನಿಗುಲು ಟ್ರೈ ಮಲ್ಪಲೆ. ನಮ್ಮ ಇಲ್ಲಲೇ ಮಲ್ತನ ಹೋಮ್ ಮೇಡ್ ಒಂಜಿ ನ್ಯೂಟ್ರಿಷನ್ ಪೌಡರ್ ಮಸ್ತ್ ಎಡ್ಡೆ ತುಲೆ ಫ್ರೆಂಡ್ಸ್ ಏತ್ ಶೋಕ್ ಆತಂಡು ಆಪಂಡ ದಾಯತಡ ಖಂಡಿತ ಮಲ್ಪಲೆ ನಿಕ್ಲ ಜೋಕ್ಲೆಗ್ಲ ನಿಕ್ಕುಲ್ಲ ಡೈಲಿ ಒಂಜಿ ಸಲ ಅತ್ತನ 2 ಸಲ ಪರೋಲಿ ತೊಂದರೆ ಇಜ್ಜಿ ಬೊಕ್ಕ ಎಂಚ ನಿಕ್ಲೆಗೆ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ ಕಮೆಂಟ್ ಮಲ್ತ ಪನ್ಲೆ. ತುಲೆ ಅನ್ಮೂಲು ಸ್ಟೋರ್ ಮಲ್ಪನಲ ಪನ್ಪೆ ಒವ್ವೇ ಒಂಜಿ ಡಬ್ಬಡ್ ಫಸ್ಟ್ ಒಂಜಿ ಇಂಚ ಪ್ಲಾಸ್ಟಿಕ್ ಪಾಡ್ದು ಐಟ್ ನಮ ಇಂಚ ಸ್ಟೋರ್ ಮಲ್ತಿಂಡ ಪಕ್ಕ ಹಾಳಾಪುಜಿ ಗಾಳಿ ಪೋಯ್ಜಿಂಡ ಆಂಡ್ ಗಾಳಿ ಪೋಯ್ಜಿಂಡ ಒಂಜಿ ತಿಂಗೊಲ್ಲುಲ ನಮ ಒಂದೇನು ಸ್ಟೋರ್ ಮಲ್ತದು ದೇವೊಲಿ ಅಪಂಡ ದಾಯ ತಡ ಖಂಡಿತ ಅವರ ಟ್ರೈ ಮಲ್ಪಲೆ. ಇಲ್ಲಲೇ ನಮ್ಮ ಈ ಪೌಡರ್ ರೆಡಿ ಮಲ್ತ ನಮಕ್ ರೋಗ ನಿರೋಧಕ ಶಕ್ತಿ ಇಲ್ಲ ಹೆಚ್ಚಾಪುಂಡು ಬೊಕ್ಕ ಪ್ಯೂರಿಟಿಲ ಎಪ್ಪುಂಡು. ನಿಕ್ಲೆ ಪೂರಗ್ಲೆಲ್ಲ ಈ ಎನ್ನ ವೀಡಿಯೋ ತಿನ್ನಕ್ಕೆ ಮಸ್ತ್ ಧನ್ಯವಾದ.